ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬಹುಶಃ ಒಂಜಿ 5 ವರ್ಷದ ದುಂಬು ಹೆಚ್ಚಿನ ಕಲೆ ಗೊತ್ತಿತ್ತು ಖಾಲಿ ಒಂಜಿ ಊರ್ದ ಕಲೆಗೆ ಮಾತ್ರ ಗೊತ್ತಿತ್ತು ನದಾನ. ಇನ್ನು ಶಾಸ್ತ್ರವು ಭೂತನಾಥೇಶ್ವರ ದೇವಸ್ಥಾನ ಪರ್ಯಾವತ್ತಂದಾಂಡ ಬಡಗ ಎಡಪದ ಮಿಜಾರ್ದ ಊರು ಇಡೀ ಲೋಕಡೆ ಪುದರಾತನಕ್ಕೆ ಒಂಜಿ ಕಾರಣಗಳು ಮಸ್ತು ಪರೆ. ಒಂಜಿ ಕಾರಣ ವಿಜಯನಾಥ್ ವಿಠಲ್ ಶೆಟ್ರು ಮಲ್ಪ ಪುಚ್ಚಿತ್ತಿನ ಕೆಲಸಲು ಅವು ತುಳುನಾಡ್ದ ಭಾಷೆ ಬದುಕು ಪರತೇರಿ ಪರಪೋಕುಗಾರ ಕೊರೊಂದು ಪುಚ್ಚಿತ್ತಿನ ಕಾಣಿಕೆಲು ಪರ್ಯಾವ್ ಬಂದಲೆ ಆಯ್ತಾ ಒಟ್ಟುಗು 3 ಬೈದಿನ ಮಾಮಲ್ಲ ಲೇಸು ಬಲೆ ತೇಲಿಪಾಲೆ ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚಿನ ನಮ್ಮ ಟಿವಿದ ಇನ್ನೇ ಮುತ್ತಾಲಿಕೆಡು 3 ಬರಂದು ಪುಚ್ಚಿತ್ತಿನ ಬಲೆ ತೇಲಿಪಾಲೆ ಕುಸಲ್ದ ಪಂತ ಇನಿ ವಿಶ್ವದ 177 ದೇಶದ ಜನ ತೂಪಿಲ ಕಾತಂಡು ಆತೆ ಅತ್ತಂದೆ 3 ಕೋಟಿ ಹೆಚ್ಚು ಜನ ಯೂಟ್ಯೂಬ್ ಹುಡುತ್ತಿಲ್ಲ ಒಂದು ವಿಶೇಷమైన ದಾಖಲೆ ಎಲ್ಲ ಬರುತ್ತೇನೆ. ಅಂಚಿತ್ತಿನ ಬಲೆ ತೆಲುಪಲ್ಲಿ ಕುಸಲ್ದ ಪಂಥದ ಎಸಲ ಇನ್ನಿತ್ತ ಸಂಚಿಗಳ ನಿಗಲಿನ ಮಾತಿರಲಿನ ಮೋಕೆದ ಊಡಾಡಿ ಆರ್ತಿ ಬಿಡ್ತಿದ್ದ ಅರಣಿಗೇಡಿ ಎದುಕೊಂಡಲ್ಲಿ ಬಂದಲಿ ಒಂದು ಲೇಸೆಡ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ನಕಲು ಮಾಜಿ ಸಚಿವರನ್ನ ಕೃಷ್ಣಜಯ ಪಾಲೆಮಾರ್ ಮೇರ್ನ ಮುತಾಲಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರ ನೇತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲುಪಲ್ಲಿ ಕುಸಲ್ದ ಪಂಥ ಎಸಲ್ ಐನ ಬಲಕೂಟ ನಕಲು ತೆರಣ ದಿಂಜಾದಿ ನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ ಒತ್ತುಡು ಸಹಕಾರ ಕೊಡ್ತಾರೆ. ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ BS ವೆಂಚರ್ಸ್ ಮೊಕಲ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಕೊಚ್ಚಿನ್ ಬೇಕರ್ಸ್, ಆಯುರು ಸ್ಪರ್ಶ, ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ರೋಟರಿ ಕ್ಲಬ್ ಮೂಡಬಿದ್ರೆ, ವಿಸ್ಮಯ ವಾಟರ್ ಪಾರ್ಕ್, ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್, ಡಬಲ್ ಸ್ಟಾರ್ ರೈಸ್, BA ಪ್ಲೈವುಡ್ ಮಕ್ಕಳ ಮಾತ್ರೆಗಳ ಸೊಲ್ಮೇನು ಬನೊಂದು ಬಂದಲೆ ಇತ್ತೆ ಈ ಒಂಜಿ ಭಾಸ್ಕರ್ ಸೇಮಿತ ಪನ್ಪಿಚಿತ್ರ ಕುಸಾಲ್ದ ಕಲಕ್ ಬರ್ರೆ ಒಲ್ಲೇರು ಖುಷಿ ಕಲಾವಿದರು ನಿಕಲೆ ಮಾತ್ರೆಗಳ ಖುಷಿ ಕೊರ್ರೆ ಒಲ್ಲೇರು ವಿಚಾರದಾದಂದ ಬಣ್ಣ ತೆರಿದಿ ನೊಕ್ಕಲು ಪನ್ಪೇರು ಪ್ರತಿ ನರ ಮನೆಗಳ ಮೂಜಿ ನಮ್ಮನೆದ ಋಣಕ್ಕುಲೊಂಡಿಗೆ ಒಂಜಿ ದೇವೇರ್ನ ಋಣ ಬೊಕ್ಕೊಂಜಿ ಋಷಿಕುಲ್ನ ಋಣ ಐತ ಒಟ್ಟುಗು ಅಪ್ಪೆ ಅಮ್ಮನ ಋಣ ಐಟ್ಲ ಈ ಮೂಜಿ ಋಣ ಸಂದವರ್ನೆ ಸಾಧ್ಯಜಿಗೆ ಐಟ್ಲ ವಿಶೇಷವಾದ ಜನ್ಮ ಕೊಡ್ತಿಚ್ಚಿತ್ತಿನ ಬದುಕು ಕೊಡ್ಚಿತ್ತಿನ ಅಪ್ಪೆ ಅಮ್ಮೇರ್ನ ಋಣನು ಏತು ಸಂದಂಡಲ ಏತು ಬೂಟುಂಡಲ ಅವೇನು ಅಲಿಪರೆ ಸಾಧ್ಯಜಿಗೆ ಅವೇನು ಖಾಲಿ ಕಮ್ಮಿ ಮಲ್ಪಲಿಗೆ ಒಂದೇ ವಿಚಾರ ಅಪ್ಪನ ಸಂಬಂಧ ಜೋಕುಲ್ನ ಸಂಬಂಧ ಒಂದೇ ವಿಚಾರಡು ಕುಸಲ್ ಮಲ್ಪರೆ ಬರ್ರೆವಲೇರು ಖುಷಿ ಕೊರ್ರೆ ಬರ್ರೆವಲೇರು ಖುಷಿ ಕಲಾವಿದರು ಅಕುಲು ಬರ್ಪಿನ ಹಿಡಿದು ದುಂಬು ಅವೇ ವಿಚಾರನ ದುಂಬುಡ್ದೆ ಒಂದಲ್ಲ ಅಪ್ಪೆ ಮಗನ ಸಂಬಂಧ ಮೂಲಂಜಿ ವಿಶೇಷವಾದ ಅಪ್ಪೆ ಮಗೆ ಉಲ್ಲೇರು ನಮ್ಮ ಈ ಬಲೆ ತೇಲಿಪಾಲೆ ಪನ್ಮಿನ ಕೂಸಾಲ್ದ ಪಂಥುಡು ಒಂಜನೆ ಗೆಡ್ದು ಈತ ನೆಟಲ ಬೋಡ್ತಿನಾತ್ ಜನಕ್ಲೇನು ತೇಲ್ಪಾದಿನಂಚಿತ್ತಿನೊಂಜು ಕೂಟ ಉಮೇಶ್ ಮಿಜಾರ್ ಮೇರ್ನ ಕೂಟದ ಪೊಣ್ಣವೇಶ ಪಾಡ್ನ ಒಂಜಿ ಕಲಾವಿದೆ ಅದ್ಭುತ ಕಲಾವಿದೆ ಲಕ್ಷ್ಮೀಶ್ ಗಂಜಿಮಠ ಅರಿಗ್ ಜನ್ಮ ಕೊಡ್ತಿನ ಆರ್ನ ಅಮ್ಮ ಸುಂದರಿ ಅಕ್ಕ ಮುಲ್ಪಲ್ಲರು ದೈದಿತವ್ರ ವೇದಿಕೆ ಬರೋಡು ಅಮ್ಮನ ಬಗ್ಗೆ ಈರಪಲ್ಲ ಸರ್ ಅಮ್ಮ ಏನು ಗೊತ್ತಿಲ್ಲ ಅಮ್ಮ ಪಂಡ ಏನು ದೇವರಿಂದ ಎನ್ನುವೆ ದೇವರಿಗೆ ಏನು ಹೆಚ್ಚಾದ ಕೈ ಮುಗ್ಗಿಚ್ಚು ಏನು ಅಮ್ಮಗೆ ಜಾಸ್ತಿ ಓಲ್ಪೊಂಡಲ್ಲ ದೇವರಿಗೆ ಹೆಚ್ಚಾನು ಕೈ ಮುಗ್ಗಿನ ಭಾರಿ ಕಮ್ಮಿ ಎಂಕ ಅಮ್ಮನೇ ದೇವರ ಅದು ಬಹುಶಃ ಎಷ್ಟೋ ಜನ ಗುರ್ತಾಯ ಒಂದು ಲಕ್ಷ್ಮೀಶ್ ಗಂಜಿಮಠ ದೇವಣ್ಣಾರ ಆಣವೇಶ ಉಡುಪುನ ಭಾರಿ ಕಮ್ಮಿ ಪೊಣ್ಣವೇಶ ಬನ್ನಗೆ ಇರ್ಲಾನ ಆನಂದ ಬಂಡ್ರ ಸಾಧ್ಯನೆಜಿ ಇತ್ತೆ ಅಂಚಿತ್ತಿನ ಅದ್ಭುತ ಕಲಾವಿದನ ಬಗೆಟ್ ಮಗನ ಬಗೆಟ್ ಅಪ್ಪೆದಾದ ಬಂತರಿ ಕೆನಕ ಸುಂದರಕ ಇರೆಗೆಂಚ ಮಗನ ಈ ಸ್ಟೇಜಿಗೆ ಬರ್ತೀರ ತವ್ಯ ಖುಷಿಗೆ ಎಲ್ಲಿ ಪುನಃ ಬಂಗೋಡ್ ಜೋಕುಲಿ ತಾಂಕದ ಒಂಜಿ ಸೀರೆ ತುತ್ತರ ಜನ ಬಾಲ ನಾಟಕ ಎಲ್ಲಿ ಪುನಃ ನಾಟಕ ಹೋಗಿ ಪೋನಾಗ ಆರ್ನ ಸೀರೆನ ಕೊನೊಂತೆ ಆಯ್ಕೆ ನೇರೊಂದಿತ್ತೇರು ಈ ಎನ್ನ ಸೀರೆನ್ ಪೂರ ಲಗಡ್ದೆತ್ತ ತಂದು ಬೊಕ್ಕ ಎಂಕ್ಲೇನು ಮಸ್ತ್ ಬಂಗೋಡ್ ತಾಂಕದೇರ ಸೀರೆ ತುತ್ತರ ಕಲ್ಪದಿ ನೀರ ಆ ತಾರೆ ಕಲ್ತಂದು ಪೂರ ಸುರುಟರ ತುಪ್ಪ ಕಾಯಣಿ ಕಲ್ಪ ಸರಿ ಅಮ್ಮ ಇರುಂತಲೇ ಒಂಜಿ ಅದ್ಭುತವಾದ ಅಮ್ಮ ಒಲ್ಲೇರು ವೇದಿಕೆಡು ಅಂಜನೆ ನಮ್ಮೊಟ್ಟು ಕುಡಂಜ ಅಮ್ಮಲ್ಲೇರು ನಿಕಲೆ ಮಾತೆರೆಗಳ ಫಲಬಿತ್ತಿನಾರು ವಿಜಯಣ್ಣಗೆ ಜನ್ಮ ಕೊಡ್ತಿಂಚಿತ್ತು ನಮ್ಮ ಪ್ರೇಮಲತಾ ಶೆಟ್ರು ದಯದಿದ್ದು ಹೊರ ಬರೋಡು ಒಂಜಿ ಪುರ್ಪದ ಗೊಂಚಿಲ್ನೆ ಲಕ್ಷ್ಮೀಶರ್ನ ಅಮ್ಮಗೆ ಸುಂದರಕ್ಕ ಕೊರಡು ಬಂದಿಕೇನೊಂದಲ್ಲ ಖಂಡಿತ ಒಂಜಿ ತಾಟಿಪಾಡು ಚಿತ್ತಿನ ಅಮ್ಮನ ಕಲೆರ್ದ ಆತನೇ ನಮ್ಮ ತುಳುನಾಡಿಗೆ ಮಲಮಲ್ಲ ಸೊತ್ತುಲು ಭಾಗ್ಯಲು ಬದುಕಲು ತಿಕ್ಕದಂಡೆ ನನ್ನೆಲ್ಲ ತೆಂಚಿತ್ತಿನ ಭಾಗ್ಯಲು ಬದುಕಲು ತಿಕ್ಕುಲೆಕ್ಕ ಭೂತನಾಥೇಶ್ವರ ದೇವರಂಚಿದೆ ನಮ್ಮ ನಂಬಿಚಿತ್ತಿನ ಸರ್ವಧರ್ಮದ ಶಕ್ತಿಲು ಅನುಗ್ರಹ ಮಲ್ಪಡೆ ಬಂದ ಪನ್ನೊಂದು ಮಾತೆರೆಗಳ ಸಲ್ಲ ವೇದಿಕೆಗೆ ಎದುಕೊನೊಂದಲ್ಲ ಖುಷಿ ಕೊರ್ರೆ ಖುಷಿ ಕಲಾವಿದೆ.
ದೇವರೇ ಓಟೆ ಮುಟ್ಟ ಬಚ್ಚಿನಿ ಬಂಡ ಗೂಗಲ್ಡ್ ಫೇಸ್ಬುಕ್ಡು ಪಾಸ್ಬುಕ್ಡು ವಾಟ್ಸಪ್ಡು ಮಾತೆಟ್ಲಾ ಸರ್ಚ್ ಮಲ್ತದಾಂಡು ಒಂಜಿ ಪೊಣ್ಣು ಸೆಟ್ ಆಪಿನ ತೋಜಿ ಮಾರ್ಯಾರ ಅಂಚ ಬಂಡದ ಕಾಂಡೆಲ್ಲ ಹಾಕಿದ್ದು ಜಾಗಿಂಗ್ ಸರ್ಚ್ ಮಲ್ತಿ ಜಾಗಿಂಗ್ ಇನಿ ತೂವರೆ ಪೋನಾಗ ಒಂಜಿ ಪೊಣ್ಣು ಬರೋಂದುಂಟು ಆಹಾ ಎಂಚಿನ ಪೊಣ್ಣು ಎಂಚಿನ ಒಂಜಿ ಫಿಗರ್ ಭಯಂಕರ ಸೂಪರ್ అయిన ಫಿಗರ್ ಅವೇನು ಒಂದೊಂದು ವರ್ಣನೆ ಮಲ್ತಂದ ವಿನಿ ಆವಂದು ಕುಲೊಂದಂತೂ ಆ ವರ್ಣೆ ಆವಂದು ಆಹಾ ಮುಂದೇನು ವರ್ಣನೆ ಮಲ್ಪುನು ಅಂಡಲ್ಲ ಎಂಚ ಅಯ್ಯೋ ಎಸ್ ಹೋಗಿದ ಕೊಲ್ಲ ಮುಂದೇನು ಜೆತ್ತೊಂದೇ ವರ್ಣನೆ ಮಲ್ಪುಂಟು What happened? Exercise. Okay. ದೇವರೇ ಎಂಚಿ ಸಾವ್ದ ಎಕ್ಸಸೈಸ್ ಒಂದು ಬೆರಿಕೆ ಫೋನಾಗ ಒಂದು ಟಿಪ್ಪರ್ ಬೋಯ್ಲ ಕಾಣು ಮಾರ ದೇವರೇ ಒಂದು ಗೊತ್ತಾಂಡು ಒಂದು ನಮ್ಮ ಊರ್ದಾನೆ ಚೆಲ್ಲಿದರು ಮಲ್ಲಿಗೆ ಹೆಚ್ಚಿಗೆ ಈ ದಾಲ ಮನ್ಪುನಿತ್ತಿನಲ್ಲ ಸೈಲೆಂಟ್ ಮೂಡೆಡ್ ಮನ್ಪುಲಿ ಸೈಲೆಂಟ್ ಬಿಡ್ರ ಹೌದೇ ಇದನ್ನ ಎಂಕ್ ಮೂಡ್ ಓ ದೇವರೇ ಯಾನ್ ಈರೆಗೆ ಮೂಡು ಬರೋಡುಂಗ ಈತ ಪೂರ ಸರ್ಕಸ್ ಮಲ್ಪುನು ಇತ್ತ ಒಂದು ಗ್ಯಾರಂಟಿ ಸೆಟ್ ಆಪುನು ಮುಂದೇನು ಸೆಟ್ ಮಲ್ಪುನಲ್ಲದಲ್ಲ ಕಮ್ಮಿದ ಬೇಲತ್ತೆ ಒಂದು ಪಂಡಿಲಕ್ಕ ಈರು ಮುಲ್ತಾರ್ ಎಂಜಿನೋ ಇದಕ್ಕೆ ಪಿರ್ಸಾತಿ ಬಿಡ್ಸತ್ಯ ಅಪ್ಪನ ಏರ್ಸೋಡು ಏಡ್ಸ ಮುಂದೇನಿತ್ತ ತೂಣು ನನ್ನ ಏಡ್ಸು ಬರಂದಿನ ಹೆಗಲ ಬರು ಒಬ್ಬ ದೇವರೇ ಒಂದು ಪಂಡಿಲಕ್ಕೆ ಈರು ಮುಲ್ತಾರ ತೊಡು ಅಷ್ಟೇ ಓ ಅಂಚಣ್ಣಂತ ಅಂಡ ಈರೇನು ದೇವಸ್ಥಾನಕ್ಕೆ ಲೆತ್ತನ ಅಂತ ಬರ ಯಾರು ಹೇಗೆ ಈರೆಗೆ ಯಾನ್ ಅಂಚ ಪಣ್ಣಿ ಅತ್ತು ಯಾನ್ ಪಿದೆ ಊರುಡ್ದು ಬೈದಿನಿ ಪಣ್ಣಿ ಕಾವೇನು ಸುರುಟ್ಟೆ ಬಗಲ್ರಿ ಆತಜ ಬೈದ ಬೈ ಬ್ಲಾಕ್ ಕೋಬ್ರಾ ಬ್ಲಾಕ್ ಮೂರು ಏತ್ ಹಾಟ್ ಆತೆ ಪಂಡ ಗರ್ಮಿ ನಾಲ್ ಮೇಟ್ಲ ತಗಡು ಲೈಟ್ ಪರ್ದೆ ಪೂರ ಪಾಡ್ದು ಬಂದು ಮಲ್ತಂಡ ಹಾಟ ಒಂದೆ ಕುಲ್ಲ ಬಕ ಬೈದ ಬೈ ಇರ್ನ ಪುದರ್ ಎಂಚಿನಿ ವಾಟ್ ಇಸ್ ಯುವರ್ ನೇಮ್ ಓ ಮನ ಓ ಎನ್ನ ಅಜ್ಜರ್ಲದಂ ಪಾಡೊಂದಿತ್ತಿರು ಎಂಚಿನ ಓ ಮನ ಕೊಟ್ಟಿದ್ದೆ ಸೈಪಣ ಅಯ್ಯ ದೇವ್ರೆ ಅವು ಮತ್ತೆ ಪಡೆ ಇತ್ತೆ ಇರ್ನ ಪುದಾರ ಖಂಡಿಜಾರೆ ಓ ಎನ್ನ ಪುದರ ರಂಬೆ ರಂಬೆ ಬನ್ನಿ ಯಾನು ಬೇತೇನೇ ಎನ್ನಿನ ಮಾರ ಎಂಚಿನ ಒಂಜಿ ಪುದಾರ್ ಮಲ್ಪಾರ ಎಂಚಿನ ಒಂದು ಮಲ್ಪಾರ ಅಂದ್ ಗೊತ್ತಾಗ್ತದೆ ಒಂದು ಪಂಡಿಲಕ್ಕ ಇರು ಮಸ್ತ್ ಕಲ್ದಾರೋಡು ಅಂದೆ ಪಂಡ ಇಂಕೊಂಡು ಮಸ್ತ್ ಕಾಸ್ತ ಕುಲತಿ ಎನ್ನ ಅಮ್ಮೇರ್ ಕಲ್ಪೈನ್ ಯಾನ್ ಕಲ್ತನ್ ಹೋಯ್ನಿ LLB ಮುಟ್ಟ ಕಲ್ತೆ LLB ಮುಟ್ಟ LLB ಮುಟ್ಟ ಕಲ್ತಾರ ಒಂದು SLC ಮುಟ್ಟಲ್ಲ ಪೋತನ ಅಜ್ಜ ಮಾರ LLB ಮುಟ್ಟ ಕಲ್ತೇವ ಅನ್ನೋದುಂಟು ಬೈದ ಬೈ ಇರ್ನ ಕ್ವಾಲಿಫಿಕೇಶನ್ ಈ ರೀತಿ ಕಲ್ತಿದ್ದಾರೆ JCB ಅವ ಆನೇತ ಅವತ್ತು ಮೇ ಬೊಕ್ಕೊಂಜಿ ಕೋಮಣ ವಾಟ್ ಹ್ಯಾಪನ್ ಕಲ್ಲು ಲಾಕಿಂಗ್ ಪಾದ ಕಲ್ಲು ಲಾಕಿಂಗ್ ಕಂಟಿನ್ಯೂ ಕಲ್ಲು ನೋಡಿ ಎನ್ನ ತಿಗಲೆಗೆ ಪಾಡುವಣ ತಿಗಲೆಗೆ ಕಲ್ಲು ಬೂರಿಂಗ್ ಕಲ್ಲು ಪೂರ ತಿರ್ತು ಬೂರಿಂಗ್ ಬಕೆಟ್ ಉಲ್ಟಾ ಯಾನಂಬೆ ನಾ ಎಜುಕೇಶನ್ ಕೆ ನಂಬಿ ವರ್ಕ್ ದ ಪನೊಂದುಲ್ಲಿ ಬಕೆಟ್ ಉಲ್ಟಾ ತುಂದು ನರಮಣಿಯ ಉಲ್ಟಾ ಅಯ್ಯೋ ದೇವರೇ ಇತ್ತೆ ಒಂದೇನು ಎಂಚಿನ ಮಲ್ಪೊಂದು ಗೊತ್ತಾಪುಜಿ ಒಂದೇನು ಸೆಟ್ ಮಲ್ಪೊಡು ಅಂಡ ಎಂಕಿತ್ತು ಆಂಡಲ್ ಒಂಜಿ ಜನ ಬರೋಡು ಮಾರೆ ವಾ ಪಂಡಿಲಕ್ಕ ಬರೊಂದು ಉಂಡ ಹಲೋ ಆಯ್ತಾ ಬಣ್ಣ ಒಂದು ಎಂಚಿನ ವೇಷ ಮಾರಾಯ ಇರ್ನ ಒಂದು ಒಲ್ತುರ್ದು ಲಾಕೊಂದು ಬತ್ತಿನಿಂದ ಗೊತ್ತಾಪುಜತ್ತೆ ಎಂಚಿನ ವೇಷ ಎಂಚಿನ ಅಂದಲ್ಲ ಪನ್ಲೆ ಯಾರಿ ಎಕಾರ್ದು ಕಥೋಂದುಲೆ ಖಾಲಿ ಬಾಯಿ ಬಂದವನ ಅತ್ತಾಜೆ ಒಂಜಿ ಶಬ್ದ ಪಾತೆರುಜು ಮಾರಿ ಎಂಚಿನೆ ಬೊಬ್ಬೆ ದಿವೊಂದುಲ್ಲ ಆತಿ ತತ್ತು ಕೆಬಿಗೇನು ಜಾ ಮಂಡ ಪಾತೆರಪ್ತವೆ ಎಂಚಿನ ಕೆಬಿಗ್ ದೀತಿನ ದಿಡುಂಗನ್ ದೆಪ್ಪುಲೆ ಹಣ್ಣು ಮಿರ್ದು ಪಾಯರೆ ಇತ್ತೆ ಕೇನುಡಾ ಬಾಬಾ ಪಾತೆರು ಅತ್ತ ಓ ದೇವರೇ
ಓ ದೇವರು ಮುರಣಿಯಾನು ಮೊನ್ನಗ ರಡ್ಡು ಶೆಟ್ರಲ್ಲ ಬೊಲ್ದು ಬೊಲ್ದಿತ್ತೇರು ಮಗ ಏನಿದಾದತ್ತೆ ಕಪ್ಪು ಅತೇರು ಎಂಚಿನ ಮಂಡೆ ಸಮಾಜ ಲಕ ಪಾತೇರುವರಿಗೆ ಸರಿ ಅಂದ್ಯ ಮರಂದ ಲಕನಿ ಉಳ್ಳೇರು ಓ ಓತ್ ಮುಂದಿತ್ತ ಕಣ್ಣಿಗೆ ಬೈತಿನ ಪಾತಿಲ್ಲ ಬೆತ್ತು ದಕ್ಕರ ಪೂಜ ಇತ್ತ ಆ ಒಳ್ಳುಲ್ಲೆ ರಾವ ಬಾರಿ ಬೊಲ್ದು ಆಚೆರ ಇತ್ತ ಎಂಚಿನ ಇರ್ನ ವಿಷಯ ಎಂಚಿನ ಪನ್ಲೆ ತವರೆ ಒಂದು ಏಸ ಎಂಚಿನ ಇದು ಎನ್ನ ಏನ ಮಗಳು ವೇಷ ಕಟ್ಟಾಚಿದ್ಯ ನೋಡು ಇರ್ನ ಮಗಲ್ ಇರ್ನ ಮಗಲು ಅಲ್ಲಲ್ಲ ಓ ಇರ್ನ ಮಗಲು ಅಲ್ಲಲ್ಲ ಮಗ ಇದ್ರೆ ನಮ್ಮೆರಡ ಪಾತ್ರ ಎನ್ನ ಮಗಲ್ಯವು ಮುಂದಿತ್ತ ಇರ್ನ ಮಗಲ ಎಂಚಿನ ಬ್ಯೂಟಿಫುಲ್ ಫಿಗರ್ ಒಂದು ಏನಿಡ್ದು ಬೊಕ್ಕ ಎಣ್ಣಲ್ಲ ಇರ್ನಲ್ಲ ದೋಸ್ತಿ ಕತೆ ಕ್ಯಾನ್ಸಲ್ ಅವೇ ತಾಯ್ಕೆ ದಾಯಗ ಬಂಡ ಎಲ್ಲೆಡ್ದು ಬೊಕ್ಕ ಈರ್ ಎಣ್ಣ ಓ ಚೆಕ್ ಎಲ್ಲೆಡ್ದು ಬೊಕ್ಕ ಈರ್ ಎಣ್ಣ ತಮ್ಮಲ ಯಾನ್ ಈರ್ನ ಮರ್ಮೈ ಪಂಡ ಯಾನ್ ಈರ್ನ ಮಗಲೇನು ಮದ್ಮೆ ಆಪೇನ್ ಪಂಡ ಯಾಲ್ನ ಜವನಿ ಅಲ್ಲ ಜವನಿ ಆನ್ಸರ್ದೋಸ್ಕರ ಮದುವೆ ಅಂಡ ಎಂಚ ಎಂಕುಲು ಮದುವೆ ಆಪಿನಿ ಫಸ್ಟ್ ನೈಟ್ ದಾರಿ ಮೆಲ್ಲ ಬೆಡ್ರೂಮ್ ದಲ್ಲ ಹೋಪಿನಿ ಬಾಕಿಲ್ ದೆತ್ತದ ಇಂಚ ಪಾಡ್ರೆ ಆನಾಗ ಎಂಚಿನ ಲೋಕ ತಿಕ್ಕೊಂಡ ಲಾಕತ್ತಿಗೆಲ್ಲ ಹತ್ತಮೇವ ಮಾರಿ ಅಲ್ಲ ಕಂಡೆ ಹೋಯ್ತೀನಿ ಮಂಡನೆ ಹೋಯ್ತೀನಿ ದಾನಿ ಅಲ್ಲಿಗೆ ಮದ್ವೆ ಕಂಡನೆ ಹೋಯ್ತೀನಿ ಅಲ್ಲಿಗೆ ಮದ್ನಾತನ ಮದ್ವೆ ಆತನ ದೇವರ ರಾಜ ದೇವರ್ ರಾಜ ಅಪ್ಪ ಗಂಟಲ್ದ ನಿನ್ನಪ್ಪ ಗಂಟೆ ಎನ್ನಪ್ಪ ಗಂಟಲ್ದ ಮದ್ವೆ ಆತನ ಮದ್ವೆ ಆತನ ಅಯ್ಯೋ ದೇವರೇ. ಓಡಿ ಕೊಯ್ಲು ನೀರುಂಡು ನಿಲ್ಕುನ ಮಂಡೆ ಸಮಾಜ ಯಾನ ಕರಿಯಮನಿ ಉಂಡತೀನಿ ಕರಿಯಮನಿ ಇಜ್ಜಿ ಕರಿಮಣಿ ಕುಕ್ಕರ್ ತುಲೆ ಉಂಡು ಕುಕ್ಕರ್ ತುಲೆ ಉಂಡು ಲಾಕರ್ ಪಂಡ ಲಾಕರ್ ದುಲೆ ಉಂಡು ಲೋಕರ್ದ ಅವು ದಾಟ ಪಂಡ ಎಂಕುಲ್ ಪಿದೆ ಉಂಡು ಪುರ ಚೈನ್ ಅವು ಉಂಡು ಪುರ ಹೆಚ್ಚ ಪಾಡುಜ ఆయన ಲಾಕರ್ ದುಲೆ ದೀಪ ಅವು ಅಲ್ತಂಗಿ ಫ್ಯಾಷನ್ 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 ಗೊತ್ತಾಳ ಅಯ್ಯೋ ದೇವರ ನಮ್ಮ ತುಳುನಾಡದ ಸಂಸ್ಕೃತಿ ನೀ ಲಗಾಡಿದೆತ್ತದ ನೀ ಕಲ್ಲ ಫ್ಯಾಷನ ನೀ ಕಲ್ಲಂಚಿತ್ತಿನ ಒಂಜಿ ಇತ್ತಿಂದ ಯಾವ ನಮ್ಮ ತುಳುನಾಡನ್ನ ಲಗಾಡಿದೆಪ್ಪರ ನೀ ಕಲ್ಲೆಡ್ದೋಸ್ಕರನೇ ನಮ್ಮ ಸಂಸ್ಕೃತಿ ಲಗಾಡಿ ಹೋಗ್ತೀನಿ ನೀ ಕಲ್ಲಿಗೆ ಸಂಸ್ಕೃತಿದ ಬಗ್ಗೆ ದಾದಾಂಡಲ ಗೊತ್ತು ಹೇ ಮ್ಯಾನ್ ಎಂಕ್ಲೆಗ್ಲ ಗೊತ್ತುಂಡು ಎಂಕ್ಲೆಗ್ಲ ತುಳುನಾಡದ ಸಂಸ್ಕೃತಿ ಗೊತ್ತುಂಡು ಇತ್ತ ತುಳೆ ಅವಳು ಜಾತ್ರೆ ಅನ್ನಾಗ ಪೂರ ಚಿಗಲ್ಲ ಕಟ್ಟ ಮಾಡ್ತೀವಿ ಎಂಚಿನ ಕಟ್ಟ ಸಿಗಲ್ದ ಕಟ್ಟ ಅವು ಎಂಚಿನ ಎತ್ತಿಗಲ್ದ ಕಟ್ಟ ಯು ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಅವೇ ಕೋರಿಗೆ ಬಾಲ್ ಕಟ್ಟಿದ ಬಿಡ್ಪಿನ ದೇವ ಅವು ಕೋರಿಗೆ ಬಾಲ್ ಕಟ್ಟದ ಬಿಡ್ತೀನಿ ಅತ್ತೆ ಕೋರಿಗೆ ಬಾಲ್ ಕಟ್ಟದ ಬಿಡ್ತೀನಿ ಕೋರಿದ ಕಟ್ಟ ಬಕ ಕೋರಿ ನಾದುಂಡು ಕೋರಿ ಸೈಪುಂಡು ನಾದುನು ಏ ಅವು ನಾದುನು ಸೈಪಿನ ಅತ್ತೆ ಬಕ ಒಂಜಿ ಕಾದುನು ಒಂಜಿ ಸೈಪಿನ ಎಂಚಿನ ಪೇಟ ಕಮ್ಮಿಲ್ ಒಂದು ಲಗಾಡಿದೆ ಪರಗಿ ಯಾವಪ್ಪ ಯಾವ ಬೊಕೊಂಜಿಂಡು ನಮ್ಮ ತುಳುನಾಡು ಪೂದಾರು ಪೋಟಿನ ತಬುಳಾ ಎಂಚಿನ ತಬುಳಾ ಯು ನೋ ಅಂಡರ್ಸ್ಟ್ಯಾಂಡ್ ತಬುಲಾ ನೋ ಐ ಟೇಕಿಂಗ್ ತಬುಲಾ ಏಯ್ ಎಂಚಿನ ನಿಕಲ ಮಾರ್ಲಿ ಒಂದು ಎಂಚಿನೆ ಆಲ್ ತಬಲ ಮನ್ಪಾಲು ಇರು ಚೆಂಡೆ ಒಟ್ಟೊಂದುಲ್ಲಾರು ಒಂಜಕ್ಕೆ ಒಂಜಿ ಸರಿಗಟ್ಟು ಮ್ಯಾಚೇ ಆಪು ಜತ ಎಂಚಿನ ವಿಷಯ ಎಂಚಿನ ಹೇ ಮ್ಯಾನ್ ಅಂದಾಜಾಯ್ಜ ನಿಕ್ ಅವು ಕಂಡಾಡು ರಡ್ಡು ಪೆತ್ತಲೇನು ಅವು ಮರಟ ಮಿತ್ತುಂಟು ಗಿಡ ಪುವೇರು ಓ ದೇವರ ಅವು ಕಂಡೋಡು ಪೆತ್ತೋಲೇನು ಕಟ್ಟದ ಗಿಡಪ್ಪನ ಅತ್ತೆ ಬೊಕ ಅವು ಎರ್ಲೇನು ಕಟ್ಟದ ಗಿಡಪ್ಪನ ಅವು ತಬಲಾತ್ತ ಕಂಬಲ ಕಂಬಳ ಕಂಬುಲ ಅವೇನು ಪಂಡ್ರೆಗೆ ಈತ ಬಂಗವತ್ತಿನ ಪುಡನಿಕೆಲೆಗೆ ಎಂಚಿನ ಸಂಸ್ಕೃತಿ ಗೊತ್ತುಂಡು ನಾಯಿಲೆ ನನಗೆ ಗೊತ್ತು ಬೊಕ ಒಂಜಿ ಉಂಡು ಅವು ಆಂಟಿ ಮಡೆಂಜಿ ಪತ್ತೊಂದು ಬರ್ಪಿನಿ ಇಲ್ಲ ಇಲ್ಲ ಆಂಟಿ ಆಂಟಿ ಮಡೆಂಜಿ ಪತ್ತೊಂದು ಬರ್ಪಿನಿ ಇಲ್ಲ ಇಲ್ಲ ಆ ಬರ್ತಗು ಆಟಿದ ನಾಯಿಲು ಆಂಟಿ ಮೊಡೆಂಜಿಲ ಪತ್ತೊಂದು ಬರ್ಪುಂಡು ಬಂಗುಡೆ ಭೂತಾಯಿ ಪೂರ ಪತ್ತೊಂದು ಬರ್ಪುಂಡು ಮಾರ ಐಟ್ ಎಂಚಿನ ವಿಶೇಷ ಉಂಟು ಅವು ಸಂಸ್ಕೃತಿಯ ಅವಕಲ್ಲ ಬೇರ ಮಂಡ ಸಮಾಧ ಹೇ ಯು ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಅವು ಮಲ್ಲ ಅಂಬ್ರೆಲಾ ಪತ್ತೊಂದು ಜಾಲೆಟ್ ನಾಲ್ಪುಂಡು ಓ ದೇವರ ಅವು ಆಂಟಿ ಮೊಡೆಂಜಿ ಪತ್ತೊಂದು ಬರ್ಪಿನ ಅತ್ತೆ ಬೊಕ ಆಟಿ ಕಲೆಂಜೆ ಬರ್ಪಿನಿ ಎಂಚಿನ ಒಂಜಿ ಸಂಸ್ಕೃತಿಯ ಬೊಕೊಂಜಿಂಡು ಅವೇ ಆಟಿದ ಅಮಾಸ್ಯದ ನಿ ಬಾರೆದ ಕೆತ್ತದ ಕಷಾಯ ಪರ್ಪುನ ಹೋಯ್ತಾ ಬಾರೆದ ಕೆತ್ತದ ಕಷಾಯ ಅವು ಬಾರೆದ ಕೆತ್ತದ ಅತ್ತಮ್ಮ ಅವು ಪಾಲೆದ ಮರದ ಕೆತ್ತದ ಅಂದೇ ಬಾಲೆ ಬಕ ನಮ್ಮ ಆನಿ ಒಂತೆ ನುಪ್ಪುನ್ಪುನು ಒಂತೆ ಉಣ್ಪುನು ಅವು ಒಂತೆ ಉಣ್ಪಿನ ಅತ್ತವು ಬಕ ಮೆಂತೆದ ಗಂಜಿ ಉಣ್ಪಿನಿ ಒಂದು ಸಣ್ಣ ಮೀರಿಯರೆ ಒಂತೆ ಉಂಡುದೇ ಮರ ಕಟ್ಟು ಹೋಗ್ತೀನಿ ಒಂದೆಷ್ಟು ಪೂರ ಸಂಸ್ಕೃತಿ ಪತ್ತೊಂದು ಒಂದೇ ನೀ ಎಂಚಿನಂದು ಮಲ್ಪೊಡು ಮಾರ್ಯಾರ ಒಂದಿತ್ತ ಎಂಕು ಕುಡೊಂಜಿ ಡೌಟ್ ಒಂದು ತಾಯ್ಯ
ಎನ್ನ ವ್ಯಕ್ತಿ ಮಗಲಿಯವು ಅತ್ತೆ ಇರ್ನ ಮಗಲೇ ಮದ್ಮೆ ಆತಿನ ಅಂದ ಮದ್ಮೆ ಆತಿನ ಅಂದ ಅಲೆಗೆ ಮದ್ಮೆ ಹತ್ತಿರದ ಬಣ್ಣತೆ ಅನೇಕರು ಕುಡೋರ ದೇವರ ರಜೆ ಒಳ್ಳೆ ದೇವರ ರಜೆ ಮದ್ಮೆ ಹತ್ತಿನ ಅಲ್ಲಿಗೆ ಗಂಟೆ ಗಂಟೆ ಮದ್ಮೆ ಹತ್ತು ಎಂಕ ನಂಬೇರೆ ಸಾಧ್ಯ ಆಂಡಲ ಯಾನು ಕುಡೋ ಕೇಳಿ ಪಪ್ಪ ಎಲ್ಲ ವಿಧಿಯೇ ನಾನು ಬಚ್ಚಲಿ ಮಲ್ತು ಪಾಡಿಯ ರಕ್ತ ಬಚ್ಚಲಿ ಮಲ್ತು ಪಾಡಿಯ ರಕ್ತ ಬಚ್ಚಾಲಿ ಸಾರಿ ಮಿಸ್ಟೇಕ್ ಏನನ್ನು ತಪ್ಪಲಿ ಮಲ್ತು ಪಾಡಿಯ ರಕ್ತ ಕಾಲುವ ಎಟ್ಟಿನ ಪಾತ್ರರಲ್ಲೇ ಕುಂದುಲಾಯ್ತು ನಿನ್ನ ಮಗಲ ಎನ್ನ ಮಗಲಿಯ ಎನ್ನ ಮಗಲಿಂದು ಗ್ಯಾರಂಟಿ ನಿನ್ನ ಮಗಲ ದೇವರ ರಜೆ ನಿನ್ನ ಮಗಲ ಎನ್ನ ಮಗಲ್ ಪಂಚನೆ ಅರೆಗೆ ಪರಕೇಡ್ ಪುಟ್ಟಿ ನಮ್ಮ ಮಗಲ್ಯಾನ್ ದೇವರೇ ಎಂಕ ಡೌಟ್ ಬರುന്നുണ്ട് ದಾಯ ಪಂಡ ಆಯ್ತ ರೂಪ ಓಲು ನೆತ್ತ ಸುರುಪ ಓಲು ಅವು ಎಂಚ ಮ್ಯಾಚ್ ಆಯ್ನಿ ಐಕು ಕತೆ ಉಂಟು ಎಂಚ ಎನ್ನ ಮಗಲು ಎಂತದು ಪರಕೆಡೆ ಬಿಟ್ಟು ದಿನ ಬಾಲೆ ಅಂಜನ ಅಮ್ಮೆಜ್ಜಿ ಬಗೆಯಾನೆ ಅಮ್ಮೇನ ಎಂಚಿ ಗೊತ್ತದ ನಾನು ಸೀದಾ ಬಾಲೆ ಪುಟ್ಟರಿಂದ ಸೀದಾ ಕಾನ್ಯಂಗಾಡಿಗೆ ಹೋಗಿ ಕೇರಳ ಕಾನ್ಯಂಗಾಡಿಗೆ ಹೋಗಿ ಅಲ್ಪ ಒಂಜಿ ಗಡ್ಡದ ಸ್ವಾಮಿ ಜುಲ್ಲೇರಿಯ ಗೊತ್ತಾ ಕಾನ್ಯಂಗಾಡ್ರ ಒಂಜಿ ಗಡ್ಡದ ಸ್ವಾಮಿ ಜುಲ್ಲೇರಿ ಗಡ್ಡದ ಸ್ವಾಮಿ ಆರು ಬಂಡೇರು ಈರು ರಾತ್ರಿ 16 ಗಂಟೆಗೆ ನೀರು ಮುರುಕುದು ಪ್ರಾರ್ಥನೆ ಮಾಡ್ಬಿಡ್ಲಿ ಇರ್ನ ಬಡಿದಿಗೆ ಯಾನು ಪ್ರಸಾದ ಕೊಡ್ಪೇನು ಎಂಚ ಬಂಡೇರು ಈರು ರಾತ್ರಿ 16 ಗಂಟೆಗೆ ನೀರು ಮುರುಕುದು ಪ್ರಾರ್ಥನೆ ಮಾಡ್ಬಿಡ್ಲಿ ಇರ್ನ ಮಗಲಿಗೆ ಯಾನು ಪ್ರಸಾದ ಕೊಡ್ಪೇನು ಈರು ರಾತ್ರಿ 16 ಗಂಟೆಗೆ ನೀರಿಡು ಮುರುಕುದು ಪ್ರಾರ್ಥನೆ ಮಾಡ್ತೀನಿ ಅವಳು ಈರ್ನ ಪೊಡೆದಿಗೆ ಸ್ವಾಮೀಜಿ ಪ್ರಸಾದ ಕೊಡು ಅಂಚನ್ನ ಮಗಲು ಸ್ವಾಮೀಜಿನ ಈ ದಾದ ಮಾತಾಡ್ತೀನಿ ಎಂಚ ಏಳು ದಾದ ಬೋಡಲ್ಲ ಬಾರ ಹತ್ತು ದಾದ ಬೋಡಲ್ಲ ಮಾಲ್ಪಾಡ ಅಲ್ಲ ಅಮ್ಮೆಯಾಣಿ ಒಂದು ರಡ್ಡಪ್ಪ ಸಂಸ್ಕೃತಿನ ಹಾಳು ಮಾಡ್ತಾರೆ ಯಾವ ಪಂಡಿಲಕ ಈರಂತೂ ನೀರಿಡು ಮುರುಕುದು ಕುಲ್ತಾರೆ ನನ್ನ ಈರನ್ನ ರಂಬೆ ಅವು ಅವು ಸರಿ ಈ ನನ್ನ ಎತ್ತ ಜೋಕುಲ ಆವಡು ನಂಡ ಏರ್ ನಡೆ ಪಾಪ ಯಾ ನಿತ್ಯಾನಂದ ನಡಿ ನಿತ್ಯಾನಂದ ನಡೆ Yes. ಅವು ಏರ್ರೆ ಅವೆಂಕಲ್ನ ಫ್ಯಾಮಿಲಿ ಪೊಲೀಸ್ ಯಾನು ಫ್ಯಾಮಿಲಿ ಡಾಕ್ಟರ್ ಕೇಂದ್ರ ಮಾರ್ಯಾರೆ ಒಂದು ಫ್ಯಾಮಿಲಿ ಪೊಲೀಸ್ ಕೇಂದ್ರ ಫಸ್ಟ್ ಟೈಮ್ ಯಾನು ಒಂದು ಮತ್ತ ಎಂಚಿನ ಆರಾಡೆ ದಾಯಕ್ ಒಬ್ರು ಗೊತ್ತುಂಡ ಎಂಚಿನ ಆಮ್ಲೆಟ್ ಮಲ್ತಾರೆ ಎಂಚಿನ ಇಲ್ಲಡ ಬೇಲೆಗುಳ್ಳಲ್ಲ ಹೇ ಆಮ್ಲೆಟ್ ಆಗ್ತದೆ ಕಂಪ್ಲೇಂಟ್ ಕಂಪ್ಲೇಂಟ್ ಕೊರ್ರೆ ಇರ್ನ ಮಿತ್ ಕಂಪ್ಲೇಂಟ್ ಕೊಡ್ರೆ ಕಂಪ್ಲೇಂಟ್ ಕಂಪ್ಲೇಂಟ್ ಕೊಡಂಡೆ ಬುಟ್ ಪೂಜ್ಯಾನ್ ಹೇ ಔದಾಯ ಮಾತ ದೆಟ್ಟಿನಿ ನನ್ನ ఆయన ಏರ್ ದೆತ್ತನ ತೂಪುನ ಹೇ ಔದಾಯ ತುಂಬೆ ದೆಟ್ಟಿನಿ ಹೌದಾಯ ತುಂಬೆ ದೆತ್ತಿನ ಕಂಪ್ಲೇಂಟ್ ಕರ್ನ ಎಸ್ ಐ ಅಂತೂ ದೆಪ್ಪವೇ ಐತಿ ಯಾನೇ ದೆತ್ತೀನಿ ಹಲೋ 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 ಯಾವ್ದಿ ಆಯ್ ಪೋಯಿ ಎಂಚಿನ ಕೋಮಣ ಪಪ್ಪ ಎಂಚಿನ ಕೋಮಣ ఆయన ಪರಗೋಮನೆ ಅತಿಯ ಪಪ್ಪ ಇದು ನೀರಿಡು ಮುರುಕ್ಯಾರು ಅಂದು ಅಮ್ಮ ಸ್ವಾಮೀಜಿನೊಟ್ಟಿಗೆ ಹೋಯರು ಒಡೆ ಪ್ರಸಾದ ತಿನ್ನರು ಅಪ್ಪನ ಯಾನು ಏರ್ನ ಸ್ವಾಮೀಜಿನ ತಿನ್ನೋಡು ಪಪ್ಪ ಓ ಪ್ರಸಾದ ಈ ಸ್ವಾಮೀಜಿನ ಪಿರೋಡ್ ಓಡ್ಸ್ಬ ಈ ಬಾಳೆ ಅವಡಂಡ ಅಶ್ವತ್ಥ ಮರಗ್ 7 ಸುತ್ತು ವರಾವ ದಾಯ್ ಪಪ್ಪ 7 ತಿಂಗಳೇ ಪೆದ್ದುವ ಓಕೆ ಪಪ್ಪ ಜನ್ಮ ಸುತ್ತು ಬತ್ತಂಡ ಜನ್ಮ ತಿಂಗಳೇ ಪೆದ್ದುವ ಓಕೆ ಪಪ್ಪ ವರ್ಮ ಸುತ್ತು ಬತ್ರ ವರ್ಮಡೆ ಪೆದ್ದುವ ಓಕೆ ಪಪ್ಪ ತತ್ತದ್ಲ ಪದ್ರಾಡು ಬರೋ ಚಾವ ವೈ ಪಪ್ಪ ದಾಯಗ್ ವರ್ಮಡೆ ಪೆದ್ದು ಜನ ಬಗ ಪದ್ರಾಡ್ದ ಸಾವು ಸುತ್ತು ವರ್ಮುನಿ ಅದೇ ಬಾಲೆ ಒಳ್ಳೆ ಪಪ್ಪ ನಮ್ಮ ಇದೆ ಊರು ವೈದ್ ಅಂದು ನಡೆ ಯಾಪ ಪಿದೈ ಗೋಯರೆ ಅಪ್ಪಣಮ್ಮ ಸುಳೆ ಪಪ್ಪ ವಾ. ನಮ್ಮ ಇಲ್ಲಿ ಪರಾತ್ ಅಟೆ ಇಂಚ ನಮ್ಮ ಇಲ್ಲಿ ಪರಾಟ್ ನಮ್ಮ ಒಂಜಿ ಸಿಸ್ಟಮ್ ಉಂಟು ಅಂದ. ಸ್ವಚ್ಛ ಭಾರತ್ ಉಂಟು ಸ್ವಚ್ಛ ಭಾರತ್ ಅಂಚ ನಮ್ಮ ಪರಾಟ್ ಇಟ್ಟಿನ ಪೂರ ಪೋಷಟ್ ದಕ್ವ ಅಂದ. ಪೋಷಟ್ ಪತ್ತೊಂದು ಬರ್ಪ ಆ. ಇಟ್ಟ ಪರಾಟ್ ಒಂದು ಪೂರೆಲ್ಲ ಡಕ್ಕೆರ ಹಾಪುಜಟೆ ಅಂಚ ಐನು ವ್ಯವಸ್ಥೆ ಮಾಡ್ತಾರೆ ನಮ್ಮ ಗೌಡಲ್ಲೇ ಇದೆ ಅಲೇ ಜನ ಆ ಈಟ್ ಬೊಟ್ಟ ನಲ್ಲ ಬೈಜಿ ಬರ್ಬೇಕು, ಆಯ್ ಬರ್ಬೇಕು. ಪರಾಟ್ ಒಯ್ಕಲ ಆ, ಈಟ್ ಎಲ್ಲ ಬೊಟ್ಟ
ಇಲ್ಲಿಗೆ ಬರ್ಲಿಕ್ಕೆ ಹೇಳಿದ. ಅಕ್ಕವ್ರೆ ನಾನು ಬರಕ್ಕ ಬೇಗ ಬಂದವ್ನೆ. ಮತ್ತೆ ಯಾಕೆ ಲೇಟು? ನಾನು ಹೊರಗೆ ನಿಂತಿದ್ದೆ. ಯಾಕೆ? ಯಾಕಂದ್ರೆ ಆ ಓಮನ ಹೊರಗೆ ಹೋಗ್ಬೇಕಲ್ಲ. ಅದು ಯಾಕೆ? ಇಲ್ಲಂದ್ರೆ ನಾಕಾಗಲ್ವಾ? ನೋಡು, ನಾನು ಹೇಳಿದ ಕೆಲಸ ಎಲ್ಲ ಮಾಡಿದೀಯಲ್ಲ. ಅವನು ಅಕ್ಕವ್ರೆ ಎಲ್ಲಾನು ಮಾಡವನ ಕೆಲಸ. ದನದು ಮನೆದು ಮಣಿ ತೆಗೆದಿದೀಯಾ? ಮಣಿ ಓ ಸನಿ ನೋ ಮನಿ ತೆಗಡಿ. ತೋಟದೆಲ್ಲ ತೆಗ್ದಿದೀಯಾ? ಎಲ್ಲಾನು ತೆಗ್ದಿದೀಯಾ? ಓಕೆ, ಈಗ ನಾನು ಒಂದು ವಿಷಯ ಹೇಳ್ತೇನೆ. ನಾನೊಂದು ಬಿಸಾಡ್ಲಿಕ್ಕೆ ಆಗದ ವಸ್ತು ಅಂತ ಹೇಳಿದ್ದೆಯಲ್ಲ, ಅದು ಎಂತ ಅಂತ ಗೊತ್ತುಂಟಾ ನಿಂಗೆ? ಗೊತ್ತಿಲ್ಲಕ್ಕವ್ರೆ. ಅದು ಎಂತ ಅಂತ ಗೊತ್ತಾದ್ರೆ ಅದು ನನ್ನ ಅಪ್ಪ. ಅವರನ್ನು ನೀನು ಕೊಂಡೋಗಿ ಆಶ್ರಮಕ್ಕೆ ಹಾಕಬೇಕು. ನಾನು ಎಲ್ಲ ವ್ಯವಸ್ಥೆ ಮಾಡಿದ್ದೇನೆ, ಎಲ್ಲ ಹಣ ಕೊಟ್ಟಿದ್ದೇನೆ. ಅರ್ಥ ಆಯ್ತಾ? ಏನಕ್ಕವ್ರೆ ಏನ್ ಮಾಡಕತ್ತೀರಿ ನೀವು? ಎತ್ತ ತಂದೆ, ನಾನ್ ನಿಮ್ಗೆ ಸಾಕೋಕ್ಕಾಗಲ್ಲ. ಹಿಂದೆ ಮುಂದೆ ನೋಡ್ತೀರ ಸಾಕೋಕೆ. ಥು, ನಿಮ್ಮ ಜನ್ಮಕ್ಕೆ. ನಿಮ್ಗೆ ಹಣದ ಬಲ, ನಂಗೆ ಮನುಷ್ಯತ್ವ ಬಲ. ಪರವಾಗಿಲ್ಲ ಅಕ್ಕವ್ರೆ, ನಿಮ್ಗೆ ನಿಮ್ಮ ಅಪ್ಪನ ಸಾಕೋಕ್ಕಾಗ್ಲಿಲ್ಲದ ಪರವಾಗಿಲ್ಲ, ನಾನ್ ನಮ್ಮಪ್ಪ ಅಂತ ಸಾಕ್ತೀನಿ. ನಾನು ಸಾಕ್ತೀನಿ. ಫುಲ್ ಸ್ಟಡಿ. ಐ ಆಮ್ ಫುಲ್ ಸ್ಟಡಿ. ಎಲ್ಲ ಹಾಳತ್ತಾದ್ರು ನಿಮ್ಮನ್ನು ಕೂಡ ಆಶ್ರಮಕ್ಕೆ ಹಾಕ್ಲಿಕ್ಕೆ ಹೇಳ್ತಿರ್ತೀನಿ ಅವ್ರೆ. ನೀವೇನ್ ತಲೆ ಬಿಸಿ ಮಾಡ್ಕೊಳ್ಬೇಡಿ, ನಾನಿದ್ದೇನೆ ನಿಮ್ಗೆ. ನಿಮ್ಮ ಋಣ ನಾನು ತೀರಿಸ್ತೇನೆ. ಬನ್ನಿದ್ದೇನೆ ಅವ್ರೆ, ಬನ್ನಿ, ನೀವು ನನ್ನ ಜೊತೆ ಬನ್ನಿ. ಒಂದು ನಿಮಿಷ ಮಗ. ಏನ್ ತಾನೆ ಅವ್ರೆ? ಅಂದಯ್ಯ ಬಾಳೆ ಈ ನನ್ನ ಪರತ್ತಂದು ಇದಕ್ಕೊಂದಿಲ್ಲ ಮಗ. ಎಲ್ಲಜ್ಜಿ ಈಲ ಪರತಾಪ ಮಗ. ನೆಂಪುದಿಲ್ಲ ಮಗ, ಈಲ ಪರತಾಪ. ಒಬ್ಬ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕೃಷಿ ಕಲಾವಿದರನ್ನ ಫಾಲೋಅಪ್ ಮಲ್ತನ್ಗ ಪುದರ್ ಪ್ರಶಾಂತ್ ಮರಳಿ, ಪ್ರಶಾಂತ್, ಸಚಿನ್ ಉಪ್ಪಳ, ಸಚಿನ್, ಬಾಲಕೃಷ್ಣ ಕಿನ್ನಿಗೋಳಿ, ಬಾಲಕೃಷ್ಣ, ಸುಜಿತ್ ಮರೋಳಿ, ಸುಜಿತ್, ಸುರುಟು ವಿಜಯಣ್ಣ. ಸ್ಟಾರ್ಟಿಂಗ್ ಒಂಚೂರು ఇంకా ఏంటది సుమారు నాన్ వెజ్ జోక్స్ పాడారు కొంచెం ఇరిటేట్ అన్న ఇంకా ऊपर आगे जी నీకు స్టార్టింగ్ 3-4 జోక్స్ పాడారు స్టేజ్ ऊपर ಬರಲಿ ಇಂಚಿನ ಸ್ಟೇಜ್ ఇంకా ఇంక పండ్రాపజీ ಮಾತ್ರ 3-4 ನಾನ್ ವೆಜ್ ಜೋಕ್ಸ್ నీకు ಸ್ಟಾರ್ಟಿಂಗ್ ಪಾಡ್ಯಾರು ವೆಡ್ಡಾಜಿ ಬೊಕ್ಕ ಸಾಧಾರಣ ಬೋಂಡ್ ಏನಲ್ಲಿ ಕೂಡ ಆದ್ದೆಲ್ಲ ಗ್ರೇಟ್ ಆತಜಿ ಆ್ಯಕ್ಟ್ ಅವು ಡಲ್ ಆ್ಯಕ್ಟ್ ಜೋಕ್ಸ್ ಮಸ್ತ್ ಜಾಲ ಇತ್ತಜಿ ಐಟಮ್ ಸೊ ಓವರಾಲ್ ಓಕೆ ಆ್ಯಕ್ಟ್ ಅವಲ್ಸಿ ಹೆಂಗದೆಲ್ಲ nothing great about it. I wish you all the best. Thank you. ಸಲ್ಮೇಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟರು. ಆ್ಯಕ್ಟ್ ಡಲ್ ಇತ್ತಂಡು, ಸ್ಕ್ರಿಪ್ಟ್ ಡಲ್ ಇತ್ತಂಡು, ಮಾತ್ರ ದಾದಾಪಂಡ ನಿಕ್ಲ ಪರ್ಫಾರ್ಮೆನ್ಸ್ ನಿಕ್ಲು ಹಾಕೊಂಡು ಪೋಯಾರು. ಸ್ಪೆಷಲಿ ಸುಜಿತ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತನು ನಿಕ್ಲು ಒಂಚೂರು ಎನರ್ಜಿ ಬತ್ತೀನಿ, ಒಂಚೂರು ಮೂಮೆಂಟ್ ಬತ್ತೀನಿ ನಿಕ್ಲ ಇಡೀ ನಿಕ್ಲ ಪರ್ಫಾರ್ಮೆನ್ಸ್ ನಿಕ್ಲ ಸ್ಕ್ರಿಪ್ಟೆಡ್ ಆಯ್ತು. ಸ್ಕ್ರಿಪ್ಟ್ ಭಾರಿ ವೀಕ್ ಇತ್ತನು. ಅವಳು ಸುರುಕ್ಲ ಜೋಕ್ಸ್ ಆದಲ್ಲ ಸ್ಟ್ರಾಂಗ್ ಪಂಚಿತ್ತಿನ ಜೋಕ್ಸ್ಲತ್ತು ಬೊಕ ಲಾಸ್ಟ್ಗೆ ನಿಕುಲು ಅವು ಕೂಡ ದಾಯಿಗ ಅವು ಮೆಸೇಜ್ ಕೊರಿಯರ್ ಎಪ್ಪೋದು ದಾದಾ ಐಟ್ ಸೀರಿಯಸ್ ಕನಪರ ಅವು ಮೂಲ ತೆಲ್ಪರೆಪ್ಪನು ಐಟದ ಐ ಮೀನ್ ಸೀರಿಯಸ್ನೆಸ್ ಕನತದು ಒಂದು ಮಂತ್ ಅವು ಎಂಡಿಂಗ್ ಸರಿಯಾಯಿಸಿ ಓವರಾಲ್ ತುಂಡ ಇಟ್ ಈಸ್ ಅನ್ ಆವ್ರೇಜ್ ಆ್ಯಕ್ಟ್. ಇಟ್ಸ್ ಎ ವೆರಿ ಆವ್ರೇಜ್ ಆ್ಯಕ್ಟ್. ಆಲ್ ದಿ ಬೆಸ್ಟ್. ಸಲ್ಮೇಲು
ಅಭಿನಮಲ್ತಿನ ಕಲಾವಿದರಿಗೆ ತೂಯಿನ ನಿಖಲಿಗೆ ತೀರ್ಪುಗಾರರಿಗೆ ಅಂಚನೆ ಪ್ರಾಯೋಜಕರಿಗೆ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇನ್ ಬನ್ನೋದು ದಿನಿತೆ ಗಿರ್ದ ಗಪ್ಪ ಸೊಲ್ಮೇನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.